ಜೋಕುಲ್ನ ಸೆಲೆಕ್ಷನ್ ಒಂದುಂಡು. ಓ ಮಗ ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್. ಗಾಯ್ಸ್ ತೆಂಕಲು ವಿಶಾಲ್ ಮಾರ್ಟ್ ಪಕ್ಕ ಅವೇನ ಕೊಡಂಜಿ ಒಟ್ಟು ದೇವಸ್ಥಾನ ಮಂಗಳದೇವಿ പോകുന്നിಲ್ಲ ನಮ್ಮೊಟ್ಟಿಗೂ ನಮ್ಮ ರಡ್ಡು ಬಿಲ್ಡರ್ ತುಲೆ ಅಂಚಿ ಒಂಚಿ ಫ್ರಿಜಲ್ಲಿ ಬಿಡೋದು ಮತ್ತೆ ನಮ್ಮ ಪುಟಾಣಿಲ್ಲ ಮತ್ತೆ ಒಲ್ಲು ಇಲ್ಲಿ ಬರ್ತಿದ್ರು പോകുന്നിಲ್ಲ ನಮ್ಮ ಏನಕ್ಕೆ. ಓ ಗಾಯ್ಸ್ ಏನೋ ಮೆಲ್ಲ ಮೆಲ್ಲ ಟಯರ್ ಬರಲ್ಲ ಹತ್ರ ಆಯ್ತಾ ಗೈಸ್ ಅಪುರ ಇಂಕ್ ಟೀ ಶರ್ಟ್ ಪುರ ಎತ್ತು ಬರ್ಪೋಲಿಗೆ ವಿಶಾಲ್ ಮಾಡ್ತದೆ ಅಂತ ವಿಶಾಲ್ ಮಾಡಿ ಪೋಯ್ ಬಂತಲು ಎತ್ತರ ಹಾಕಿ ಬಿಡಿದೆ ಏನಂತ ದಾಲಜ್ಜಿ ತೀಯೇ ಬನ್ನಿ ಗೈಸ್ ಇಲ್ಲೋಡು ಬಿದೋಡು ಬಂಡೋಲು ಇದಕ್ಕೆ ಕುಂಟಂಗಿ ಹಂಗೆ ಎತ್ತು ಬರ್ಪ ಪೋಯಿಂದು ಅಂಚೆ ನಾ ಓಕೆ ಅಂದು ಬಿದರ್ದಿನಿತ್ತೆ. ಮತ್ತೆ ವಿಶಾಲ್ ಮಾಡ್ಬೇದ ನಾಯಿ ಪೋಂಡು ಮಗ ನಾಯಿ ಪೋಂಡೆ ಗೈಸ್. ಇದು ಎನ್ನ ಮೆನ್ ಸೆಕ್ಷನ್ ಬೇದ ಪೂರ ಗೆದ್ದು ಬರ್ಪೆ ಅಂತ ಹೇಳಿ ಗೈಸ್. ಒಂದು ಕೂಡ 100 ರೂಪಾಯಿಗೆ ಅಪ್ಪ ಹೆಂಗೆ ಹೋಗಿತ್ತು ಬರ್ಪ ಹಾಂ ಅವೇನಾಡು ಬರ್ಪ ಟೆನ್ಷನ್ ಅಲ್ಬಿಡ್ಸಿ ಆಣತ ರಡ್ಡು ಗುಂಟು ಗೆತ್ತು ಬರ್ಪೆ ಅಂತ ಕಡೆ ಗೈಸ್. ಸುಳ್ಳೆ ಬಗುಲು ಮೋಲು ಎಕಡೆ ಪಂಡೋರು ಇಲ್ಲಿ ರೆಡ್ ಟಿ ಶರ್ಟ್ ಗೆದ್ದು ಬರ್ಪೆ ಅಂತ ಇತ್ತೆ ಅನ್ಪಲ್ ಒಂಜಿ ಟಿ ಶರ್ಟಿಗೆ ತುಲಿ ಏತ ಅನ್ಯಾಯ ಒಂದು ಗೈಸ್. ವಿಶಾಲ್ ಮಾರ್ಟ್ ಬಾರಿ ಲಿಡ್ಡೆ ಆಫರ್ ಪುರ ಪಾಡ್ದೇರು ಹಾಂ ಬಾರದ ಬರ ಆಫರ್ ಇಡ್ಡೆ ಉಂಟು ಚೋಕಲ್ನ ಪುರ ಮಗ ಗೈಸ್. ಮುಂತಲೆ ನಮ್ಮ ಆಯಿಸಿ ಮುಟ್ಟಿಗೆ ಇತ್ತಲ್ಲ ಓಲಾಗಿ ಇದಳಿದ್ದಮ್ಮ ಓಲ್ಗೆ ಇದಲ್ಲ ಅಂತ ಗೊತ್ತಜ್ಜಿ ಆಗಿತ್ತೆ ಮೋಲ್ಗೆ ಇಪ್ಪದಲು ಬರೇ ಮಗ ಇದು ಐಕೆ ಕಿಂಜಾಲ್ ಗಿಪ್ಪ ನಡ ಮುಟ್ಟು ನಾನು ಆಲ್ನದಕ್ಕೆ ಆಲ್ನಗಾಡು ಮುಟ್ಟಿಜ್ಜಿ ಅಪ್ಪೆಲ್ಲ ಗೊತ್ತಜ್ಜಿ ಮುಟ್ಟು ಹೊಣ್ಣು ಬೆಲೆ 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 ಅಲ್ಲ ಗೈಸ್ ಮುಟ್ಟದಲ್ಲಿ ಓಲ್ ಬಾಡ್ದೀನಿ ಆಯು ಇವ್ರು ಮುಟ್ಟಿಗಿದ್ದೀನಾ ಹಾಂ ಮುಟ್ಟದಾಗಿದ್ದೀನಿ ಇದು ಹಾಂ ಅದು ಬರೀ ಮಗ ಮುಟ್ಟುಬಾಡ್ಲಿ ಹಾಂ ಜೋಕುಲ್ನ ಸೆಲೆಕ್ಷನ್ ಒಂದುಂಡು. ಓ ಮಗ ಓ ಅವು ನಾಯವೇ ಅವು ಬರ್ಚಿ ಡ್ಯಾಡ್ ಇಸ್ ದ ಬೆಸ್ಟ್ ಮಾತ್ರ ಗೆದ್ದು ಡ್ಯಾಡ್ ಇಸ್ ದ ಬೆಸ್ಟ್ ಜವನಾಡಿ ಹಾಕೊಂಡ್ರಲ್ಲ ಅವರ್ಚಿ ಇದು ನಮ್ಮ ಮಗನ ಸೆಲೆಕ್ಷನ್ ತುಲೆ ಅಪ್ಪ ಎಂಚ ಉಂಡವು ವಾವ್ ಗಾಯ್ಸ್. ಇತ್ತೆಂಕಲು ಊದು ಪೋಂದುಲ್ಲ ಊದು ಪೂಜೆ ಪೋಂದುಲ್ಲ ಎರಡು ಪಿಲಿಕುಲ್ ರೆಡಿ ಆತ ತಜಪ ಅಂತ ನಿಗಲೆ ಅಲ್ಲೇ ನಮ್ಮ ಕಿನ್ನಿ ಪಿಲಿಕುಲ್ ರೆಡಿ ಆತ. ಹಾಂ ಅಪ್ಪ ಡ್ಯಾನ್ಸ್ ಪ್ಲೇ ಗಾಯ್ಸ್. ಈ ಕಡೆ ಎಂಕಲೆ ಮಂಗಳದೇವಿ ಪೋರ ಆತಜಿ ಎಂಕಲು ಅವೇನೋ ವಿಶಾಲ್ ಮಾರ್ಟ್ ಬಂದಾನೆ ಅಂತ ಟೈಮ್ ಮಾಡಿ ಅವಕಾಶ ಉಂಟು. ದಯಮಾಡಿ ತನ್ನ ತಂಡದ ಸದಸ್ಯರೊಟ್ಟಿಗೂ ವೇದಿಕೆ ಬರುವುದು.
ಸೊ ಗಾಯ್ಸ್ ಏನಿದ್ದೀನಿ ಸೊ ಗಾಯ್ಸ್ ದಾಲೆ ಜೇಂಕುರಿನ್ಲ ಕುಡ್ಲಡಿಲ್ಲ ಅಂದ್ ಇನ್ನಿಲ್ಲ ಎಂಕುಲು ಶೇ ಒಂದಿಲ್ಲ ಆ್ಯಕ್ಚುಲಿ ನೀನು ಕೋಪಿ ನಡೀತೀನಿ ನಾನು ಅಪುರನಲ್ಲಿ ಸೊಂಬೋರೆ ಅಂತ ಬೈದೀನಿ ನೀ ಅದು ಅಂಡ ಮನಸ್ ತಿರ್ಗಿ ಎನ್ನತ್ತು ಪೂರ ಗಾಯ್ಸ್ ಒಂದು ಲಾಟ್ ಬಿಡ್ಪುಲ್ ಅಂತ ಮೊಲೆ ಮೂಕು ಮುಟ್ಟ ಮನಸ್ಸಿತ್ತು ಕುಲ್ಲೋಡೊಂದು ಬುಣ್ಣೋಡದ ಮೊಲೆನ್ ನಲ್ಲ ಒಂಜಿ ಒಂಜಿ ವಾರ ಕುಲ್ದೋಲು ಬುಣ್ಣ ಒಂಜಿ ವಾರ ಕುಲ್ದೋಲು ಮೂಕು ಊಟ ಮನಸ್ಸಿತ್ತು ಅಂಡ ಎಂಕುಲು ಪೋಪ ಅಂದಿತ್ತ ಅಡಲ್ಲಿ ಮೇರ್ ಬರಲ್ಲ ಇರುತ್ತೆ ಮೇರ್ ಬಂಡರೆ ನಾನು ಏಪಲಕ್ಕೆ ಏನುಜಿ ನೀವು ಒಂದಿನ ಕುಲ್ಲೆ ಅಂದು ಅಂಚಿನ ಬಕ್ಕ ಅಪುರನ ಅಣ್ಣೆ ಅಂಚಾರು ಉಂತಲೆ ಬಂದಿದೆ ಐಕೋಸ್ಕರ ಎಂಕುಲಿ ಉಂತೊಂದಿಲ್ಲ ದೇಪನ ಮಾರಿ ಬಿಡಿದ ತೇರ್ಗೆ ನಿ ಮುಲ್ತ ಅಂಚ ರಾತ್ರಿ ಎಂಕ್ಲು ಒಂಜಿ ವರ್ಮರದ ಅಂಚಿ ಪೋಂದಿಲ್ಲ ತೇರ್ ತೂವರೆ ಸೊ ಅವೇ ಒಂದು ಲಾಗ್ದಲ್ಲ ಮಸ್ತ್ ಮಲ್ಲ ಇಜ್ಜಿ ಎಲ್ಲ ನಾವು ಇಲ್ಲ ಪೋಯ್ಬೇಕ ಎಂಕುಲು ಮಲ್ಲ ಲಾಗ್ ಮಲ್ತು ಪಾಡುವ ಸಾರಿ ಐಕ್ ಕ್ಷಮೆ ಪಡು ಮಕ್ಕೇನಪುರದಲ್ಲ ಪಂಡ್ರೆ ಉಂಡ ಪುರ ಅಲ್ಲಿತ್ತೆ ಊಲ್ವತ್ತು 4 ದಿನ ಕುಲ್ದು ಕೂಡ ಅಮ್ಮ ಇಲ್ಲ ಒಂಜಿ ವಾರ ಕುಲ್ವೆ ಅಂತ ಬರೋದಿಲ್ಲಲು ಐಕಿತ್ತೆ ಎನ್ನ ಆಕ್ಷೇಪ ಅವನುಂಡು ಬೊರ್ಚಿ ಅಮ್ಮನೊಟ್ಟು ಪಪ್ಪನೊಟ್ಟು ಸಣ್ಣ ಪಪ್ಪ ಇಂಕುಲು ಅವ್ಲು ಇತ್ತನಲ್ಲ ಕಾಂಡೆ ಬರ್ಪ ಬೊಕ್ಕ ಪೋಪ ಅದಗನೆ ಪಪ್ಪನಗಳು ಪೂಜದೆ ಪಪ್ಪ ಅಮ್ಮನೊಟ್ಟು ಅಗಲೆ ಆಸಪ್ಪನತೆ ಅಂಚಾದಿ ನಾವು ಅಂಚಾದೆ ಬತ್ತದ ಕುಲ್ಲು ಅನ್ನ ಪಪ್ಪಡ ಬಂತೆ ಅಂಚಾದೆ ನಮ್ಮ ಫುಲ್ ಇಲ್ಲಿ ಪುರ ಕ್ಲೀನ್ ಮಾಡ್ತದೆ ಫುಲ್ ಇಲ್ಲಿ ಬರ್ಪನ್ ಪುರ ರೆಡಿ ಆದ್ ಕುಲ್ದೇರಿ ಇನ್ನಿಲ್ಲ ಪೋತದ ಇನಿ ಅಂತ ಬೆಚ್ಚಾದಿತ್ತನ್ ಒಕ್ಕೈತೆ ಸಮಾಧಾನ ನಾಡಿ ಎಲ್ಲೇ ಬರ್ಪ ಅಂತ ಐತೆ ಎಲ್ಲೇ ಕಾದೊಂದು ಕುಲ್ಲು ಇರುತ್ತೆ ಕಾಂಡೆ ಅಂಚಾದಿಲ್ಲೇ ಇಲ್ಲ ಪೋದು ಮಾಮಿನಡೆ ಪೋದು ಮಾಮಿನ ಅವಳು ಎಂಚಪುರ ದಾದಪುರ ಮಲ್ಪರ ಇತ್ತು ನಮ್ಮ ಪೋಲನ್ ಬಂಡೆ ಮಲ್ಲ ಕುಲ್ಲಾಡು ಅಲ್ಲಿ ನೆಮ್ಮದಿ ಆನಿವರ್ಸರಿ ಬರೋದುಂಡು ಗಾಯ್ಸ್ ಕೊರ್ಪರಿ ರಡ್ಡು ಕೊರ್ಪು ಕೂಡ ಸೊ ಅವೇ ಗೈಸ್ ಇನಿ ಗೀತೆ ಐ ಹೋಪ್ ನಿಗಲೆ ಒಂದು ವಿಡಿಯೋ ಇಷ್ಟ ಆನದೇನು ವಿಡಿಯೋ ಮಸ್ತ್ ಮಲ್ಲ ಇಜ್ಜಿ ಐಕ್ ಕ್ಷಮೆ ಪಾಡು ಪಂದೆ ನಾನು ಆಲ್ರೆಡಿ ಕ್ಷಮೆ ಪಾಡದು ಸಾರಿ ಗಾಯ್ಸ್ ಪಂದನೆ ಕಡೆ ಹೆಂಗ್ ಗೊತ್ತುಜಿ ಪಂದೆ ಈಗ ಗೊತ್ತು ಸೊ ಗಾಯ್ಸ್ ಅವೇ ಲಾಗ್ ಮಸ್ತ್ ಮಲ್ಲ ಆತಜಿ ಐಕದಲ್ಲ ಬೇಜ ಮಾಡ್ಬಿಡ್ಚಿ ಕ್ಷಮೆ ಪಾಡು ಸಾರಿ ನನ್ನ ಇಂಕುಲು ಇಲ್ಲ ಹೋದ್ಬೇಕ ಮನೆಲ್ಲ ಲಾಗ್ ಮಾಡ್ತಿದ್ದು ಅಂದ ಹೆಂಗ್ ಗೊತ್ತಿದ್ದಿ ಅಪುರ ಸೊ ಅವೇ ಗೈಸ್ ನಾನು ಇಲ್ಲ ಹೋಯ್ಬೇಕ ನಮ್ಮ ಎಡ್ಡೆ ಲಾಗ್ ಮಲ್ತದ್ದು ಪಾಡುವ ಮನೆಲ್ಲ ನಿಗರ ಎಂಟರ್ಟೈನ್ಮೆಂಟ್ ಮಲ್ಪರೆ ತೂಕ ಏನಪ್ಪರ ಮಲ್ಪರೆ ಆಪಣೊಂದು ಯಾವ ಬೋಳಿ ಮಗ ಹೇಳಿದ್ರಿ ಏನ್ರಿ ಅದು ಮಾತಾಡೋದು ಏನ್ ಮಾತಾಡ್ತಾರ್ರಿ ಯಾವನ್ರಿ ಅವನು ಆಕ್ಚುಲಿ ಅದು ಬಂದಿತ್ತೆ ಸಬ್ಸ್ಕ್ರೈಬರ್ ಸುಜಯ ಸಂಗೀತ ಅಂತೀನ ಅಮ್ಮನ ನೈಟ್ ಬಾಡ್ ನೆನಪ ಈ ಏನ ಲುಂಗಿ ಬಾಡ್ ನೆನಪ ಈ ಕಾಲೇಜ್ ಇದೆ ಬಾರಿ ಆಯ್ತು ಸೊ ಅವೇ ಗೈಸ್ ಇನಿಗಿದೆ ಐ ಹೋಪ್ ನಿಮಗೆ ಒಂದು ವಿಡಿಯೋ ಇಷ್ಟ ಆಗಿದೆ ಇಷ್ಟ ಆಯ್ತು ಲೈಕ್ ಮಾಡಿ ಪ್ಲೇ ಶೇರ್ ಅಂಡ್ ಪ್ಲೇ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ ಮಸ್ತ್ ಕಮೆಂಟ್ಸ್ ಮಾಡಿ ಪ್ಲೇ ನಾನು ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿದ್ದೇನೆ ಟಾಟಾ ಬೈ ಬೈ ಟೇಕ್ ಕೇರ್ ಲಿಂಕ್ ಎಲ್ಲ ತುಳಿ ಇನ್ನು ಬಿಟ್ಟೆ ಎಡ್ಡಾಂಡಲಿ ಬೈ ಬೈ